ಎಸ್ ಗೈಸ್ ಅಲ್ಲಿ ಈತ ಸಣ್ಣ ನಾವು ಪೂರ ನೈಟ್ ಪರ್ಪನಾಗ್ ಲೇಕೊಂಡ ಬಾರಿ ಖುಷಿ ಆವಾಗ್ಲಿ ಟೈಸನ್ ಕೋರಿನ ನಮ್ಮ ವಾಶ್ ಮಾಡ್ತಂದುಲ್ಲ ಎಸ್ ಗೈಸ್ ಒಂದು ಲುಂಬಿನ ನೀರು ಉಂಡತ್ತೆ ಅವೇನು ದಕ್ಕರೆ ಪೋಡ್ಚವೆ ಬನ್ನಿ ಬನ್ನಿ ಜನರೇ ಬನ್ನಿ ಬನ್ನಿ ಸೆಂಚಲ್ಲರ್ ಪೊರೇನಿ ಎಂಕುಲು ಬಾರಿ ಸುಲಭ ಒಡಂಜಿ ಟೈಸನ್ ಸುಕ್ಕ ಮಲ್ಪರ ಬಂದುಲ್ಲ ಅವಲ ಕುಕ್ಕಡ್ ಮಲ್ಪಂದೆ ಟೈಸನ್ ಸುಕ್ಕ ಮಲ್ಪಂದುಲ್ಲೇನಿ ಅವು ಎಂಚ ಮಲ್ಪನ್ ಬಂದು ನಮ್ಮನ್ನು ಕುಕ್ ಪಂಪೆ ಪೈ ತುಕ ಎಂಚ ಮಲ್ಪನಂದು ರಡ್ಡು ಕಿಲ ಟೈಸನ್ ಕೋರಿಗೆ ಒಂಜಿ 1/4 ಕಿಲ ಮುಂಚಿ ಕೆಂಪು ಮುಂಚಿ ಬೊಕ ಒಂಜಿ 20 ಗ್ರಾಮ್ ದಾತ್ ಕರಿಬೇವು ಬೊಕ ಒಂದೆರಡು ಟೇಬಲ್ ಸ್ಪೂನ್ ಜೀರಿಗೆ ಒಂಜಿ ಚಿಟ್ಕಿ ದಾತ್ ಸಾಸಿವೆ ಬೊಕ ಒಂಜಿ ಪುಂಡಿ ಕೊತ್ತಂಬರಿ ಪಾಡ್ದು ಒಂಚೂರು ಫ್ರೈ ಮಲ್ತದು ಬೊಕ ಸಣ್ಣ ಮಲ್ಪುಗ ಬೊಕ ಒಂಜಿ ಚಮಚದ ಎಡ್ಡೆ ಮುಂಚಿ ಪಾಡ್ಲೆ ನಿಗ್ಲೆ ಖಾರ ಜಾಸ್ತಿ ಬೋಡಿತ್ನ ಒಂದು ಪಾಡ್ಲೆ ಇಜ್ಜಿನ ಮಲ್ಲಿಚ್ ಯು ಕ್ಯಾನ್ ಸ್ಕಿಪ್ ನಮ್ಮ ಖಾರ ಜಾಸ್ತಿ ಅದೇ ಸರಿ ಫ್ರೈ ಮಾಡ್ಲಿ ಜಾಸ್ತಿ ಕಂಟೆಂಟ್ ಲೆಕ್ಕ ತುಂದೇವೆ ಕಂಟೆಂಟ್ ಚೂರು ಬೆಚ್ಚ ಅದಾ ಬೆಚ್ಚ ಈತ ಸಣ್ಣ ನಾವು ಗರಿ ಗರಿ ಟೈಪ್ ಸುಕ್ಕ ಒಂದು ಹೋಮ್ ಮೇಡ್ ನಮ್ಮ ಒಂದು ರೆಡಿಮೇಡ್ ಆತು ಒಂಜಿ 12 ಬೀಜದ ಆತು ಬೆಳ್ಳುಳ್ಳಿಗೆ ನಾವೇನು ಸರಿ ಗುದ್ದಲಿ ಸಣ್ಣವು ಟೈಸನ್ ಕೋರಿನ ನಮ್ಮ ವಾಶ್ ಮಾಡ್ತಂದುಲ್ಲ ಏರ್ತದೆ ವಾಶ್ ಮಾಡ್ಬೋದು ಒಂದೊಂಜಿ ಸರಿ ಆಯ್ತಾ ಸ್ಮೆಲ್ ಫೋನ ಮುಟ್ಟ ವಾಶ್ ಮಾಡ್ತಂದೆಪ್ಪಿ ಐದಿನ ತಿನ್ನಾಗ ಅಂತ ಕುರಾಲ್ ಘಾಟ್ ಬರ್ತದೆ ಕುರಾಲ್ ಘಾಟ್ ಮಾಡೋ ಒಂಥರ ಸ್ಮೆಲ್ ಬರ್ತದೆ ಒಂದು ಲುಂಬಿನ ನೀರು ಉಂಡತ್ತೆ ಅವೇನು ದಕ್ಕರೆ ಪೋಡ್ಚವೆ ಅದೆಟ್ಲ ಮಸ್ತ್ ಯೂಸ್ ಉಂಡು ಯೂಸ್ ಬಂಡೆ ಎಂಕ್ಲೆ ಯೂಸ್ ದಾಲೆಜ್ಜಿ ನಾಯಿಲ್ ಪುಚ್ಚಲ್ಲಿ ನಾಯಿಲೆ ಪುಚ್ಚಲೆ ಬಾಡ್ಲೆ ಆಯ್ತಾ ಬನ್ನಿ ಅಂತ ದಪ್ಪ ಅದೊಂದು ಪುಡ್ಕೆನದು 4-5 ಟೇಬಲ್ ಸ್ಪೂನ್ ಆಯಿಲ್ಗೆ ತಂದು ಬೊಕ್ಕ ಐಕೊಂಜಿ ದಿನ ಬೆಳ್ಳುಳ್ಳಿ ತಂದೆ ಬೊಕ್ಕ ಒಂಜಿ 10 ಟೇಬಲ್ ಸ್ಪೂನ್ ಸಾಸಿವೆ ಮಾಡಲಿ 1 ಟೇಬಲ್ ಸ್ಪೂನ್ ಕರಿಬೇವು ಸೊಪ್ಪು ಮಾಡಲಿ ಬೊಕ್ಕ ಒಂಜಿ 5 ಮೀಡಿಯಂ ಸೈಜ್ ನೀರಲ್ಲಿ ಸಮ ಕೊಚ್ಚಿದು ಮಾಡಲಿ ಸಣ್ಣ ಮೂರೋಡ ಮೀಡಿಯಂ ಸ್ಲೈಸ್ ಲಾಕು ಬೊಕ್ಕ ಅವೇನು ಒಂಚೂರು ಫ್ರೈ ಮಾಡ್ತೀವಿ ಗೋಲ್ಡನ್ ಬ್ರೌನ್ ಬರ್ನ ಬೊಕ್ಕ ಒಂಜಿ ಟೇಬಲ್ ಸ್ಪೂನ್ ಟರ್ಮರಿಕ್ ಪೌಡರ್ ಮಾಡಲಿ ಟರ್ಮರಿಕ್ ಪೌಡರ್ ಪಂಡ ಅರಸಿನ ಪುಡಿ ಬೊಕ್ಕ ಉಪ್ಪು 2 ಟೇಬಲ್ ಸ್ಪೂನ್ ಬೊಕ್ಕ ಕಮ್ಮಿ ಅಂತ ಬೊಕ್ಕ ಬಾಡಿಗ ಎಸ್ ಟೇಸ್ಟ್ ದೂರು ನಿಗ್ಲೆಗೆ ರುಚಿಗೆ ತಕ್ಕಷ್ಟು ಉಪ್ಪು ಹಾಕಿ ಮಿಕ್ಸ್ ಆಗೋದು ಟೈಸನ್ ಕೋರಿ ಏಪನ ಜಾಸ್ತಿ ಆಯಿಲ್ ಪಾಡ್ರೆ ಪೋಚೆ ಡೈಟ್ ಪಂಡ ಟೈಸನ್ ಕೋರಿ ಆಯಿಲ್ ಅಂತೆ ಚರ್ಬಿದ ಅಂಶ ಜಾಸ್ತಿ ಉಂಟು ಬೊಕ್ಕ ಚರ್ಬಿ ಗುಂಡ ಒಂತ ಮಸ್ತ್ ಆಯಿಲ್ ಲೆಕ್ಕ ಹಾಕು ಬೇಕ್ ಬರ್ತೀನಿ ಮಾಡ್ತಾರೆ ಒಂದೊಂದು 5 ಮಿನಿಟ್ಸ್ ಆಯ್ತಾ ಕಲರ್ ಬರ್ನ ಗೋಲ್ಡನ್ ಬ್ರೌನ್ ಈ ಕಡೆ ವಾಶ್ ಮಾಡಿದ್ದಿತ್ತು ನಮ್ಮ ಟೈಸನ್ ಕೋರಿನ ಪಾಡ್ಗ ಒಂದೇತು 2 ಕಿಲೋ ಹಾಕನಾ ಎಸ್ 2 ಕಿಲೋ ಒಂದೇತು ಬರ್ತದೆ ಕೈಕೋದು ಇನ್ನೊಂದು 1/2-3 ಗಂಟೆ ಬೇಯಲ್ದಿ ಉಂಟು ಕೋರಿ ಪಾಡ್ಬೇಕು ಅಂತ ಕೆಲವರು ಕುಕ್ಕರ್ ಬೈಪ್ ಆಗಿರುತ್ತೆ ಐಕ್ಲ ನೆಕ್ಲ ಡಿಫ್ರೆನ್ಸ್ ಮಸ್ತ್ ಡಿಫ್ರೆನ್ಸ್ ಕುಕ್ಕರ್ ಬೈಕ್ ಇದು ಮತ್ತೆ ರಬ್ಬದ ಟೈಪ್ ಲೆಕ್ಕ ಉಪ್ಪು ಉಂದಾಣ ಅಂತ ಜಿನ್ಕಾಂದು ಅಂತ ಊರ್ದ ಲೆಕ್ಕ ಸ್ಟೈಲ್ದ ಊರ್ದ ಕೋದಿ ಅಂತ ನಾಟಿ ಕೋದಿ ಅಂತ ತಿಂದ ಕಾಪು ನಿಗ್ಲಿ ಟೇಸ್ಟ್ ಇಸೆಡ್ ಬಾಸ್ಮತಿ ಎಸ್ ಇರ್ನ ಕುಕ್ಕರ್ ಇನ್ನೊಂದು ಬೇತನೆ ಟೇಸ್ಟ್ ಬೇತನೆ ಟೇಸ್ಟ್ ಅಂಚ ಯಾನ್ ಇರೋ ತೂತಿಸಿ ಟೈಸನ್ ಪೂರ ಕುಕ್ಕರ್ ಬೇಕು ಅನ್ನೋದು ಚೂರು ಒಂಜಿ ಉಂಡೆದ ಪುಲ್ಲಿಗೆ ತಂದು ಅವೇನು ಸರಿ ನೀರು ಮಿಕ್ಸ್ ಮಾಡ್ಲಿ ಓಕೆ ಅವಿನಕ್ಕೆ ಅವು ಒಂದು ಟೈಸನ್ ಕೋರಿಗೆ ಒಂಚೂರು ಪಾಟಿಗೆ ಆಯ್ತಾ ಪುಲಿತಾಂಶ ಒಂಚೂರು ಅಂಚ ఒక ಮಿಕ್ಸ್ ಮಾಡ್ತಾ ಇರ್ಬೇಕು ಅವೇನು ಪೂರ ಟೈಸನ್ ಕೋರಿಗೆ ಪಾಡಿ ಎಸ್ ಪುಲಿ ಟೈಪ್ ಬರ್ತದೆ ಒಂಜೆಟ್ಟೆ ಟೇಸ್ಟ್ ಅದಂತೆ ಅರ್ಧ ಗಂಟೆ ಬೇಯದಿಕ್ಕ ಒಂದು ಸ್ಲೋ ಫ್ಲೇಮ್ ಹಿಡ್ದಿದ್ದೇವೆ ಜಾಸ್ತಿ
ಫ್ಲೇಮ್ ಬಿಡ್ತೀವಿ ಮತ್ತೆ ಸ್ಲೋ ಫ್ಲೇಮ್ ಹಿಡ್ದಿಲ್ಲಿ ಎಸ್ ನಮ್ಮ ಅರ್ಧ ಗಂಟೆ ಬೇಯರ್ದಿತ್ತ ಅರ್ಧ ಗಂಟೆ ಅರ್ಧ ಗಂಟೆ ಬೊಕ್ಕ ತುಕ್ಕಣ ಟೈಸನ್ ಕೊರಿ ದಾದ ಆತದಂತ ಅರ್ಧ ಗಡಿ ತಾರ ಇನ್ನು ಒಂದು ಬನಡೆ ಪಾದ ಒಂಚೂರು ಡ್ರೈ ರೋಸ್ಟ್ ಮಾಡ್ಪುಗ ತಾರ ಇದು ಒಂದು ಸ್ಮೆಲ್ ಪೋವನ ಮುಟ್ಟ ಅವನ್ ಒಂಚೂರು ಡ್ರೈ ರೋಸ್ಟ್ ಟೈಸನ್ ಕೋರಿ ದೀದಿನ ಅರ್ಧ ಗಂಟೆ ಬೇಯರ್ದಿದ್ದಿತ್ತ ಅವಿತ ರೆಡಿ ಆಗ್ತದೆ ತುಲಿ ಟೇಸ್ಟ್ ಶೋಕ್ ಆಗ್ತದೆ ತುಲಿ ಕುಕ್ಕಾಡ ಅಂಡ ಇಂಚ ಬರ್ತದೆ ಕುಕ್ಕಡ ಅಂತೆ ಫುಲ್ ಎಲ್ಲೂ ಒಂಜಿ ಸೈಡ್ ಇಟ್ಕೊಂಡು ಹಾ ಮಾಸ ಒಂದು ಸೈಡ್ ಬೊಕ್ಕ ಮುದ್ದೆ ಮುದ್ದೆ ಹಾಕಿ ಕುಕ್ಕರ್ ಒಂದು ತುಲಿ ಬಿಡಿ ಬಿಡಿ ಅದು ಎಂಕಲೆ ಕಡೆ ಮುಂಚೆ ಪೂರ ಗ್ರೈಂಡ್ ಮಾಡ್ತಿರ್ತದೆ ಮಿಕ್ಸರ್ಡ್ ಅವೇ ನಾವು ಮಸಾಲ ಪಾಡಲಿ ಇನ್ನು ಮಸಾಲ ಪಾಡಿಗೆ ಎಕ್ಸ್ಟ್ರಾ ಮಸಾಲ ಅಂಗಡಿ ಹಿಡಿದು ಕೊನತ ಪಾಡೋದೊಂದು ದಾಳ ಅವಶ್ಯಕತೆ ಇತ್ತು ಮಾಮನ ಇಲ್ಲಡ ಮಾಡ್ತೀನಿ ಬಕ್ಕಲ ಟೇಸ್ಟ್ ಬೊಕ್ಕ ರೆಡ್ ಬಕೆಟ್ ಗರಂ ಮಸಾಲ ಪುಡಿ ಪಾಡಿದ ರೆಡ್ ಗಿಲಾಕ್ ಓಕೆ ಎಸ್ ಅವು ನಮಕ್ ಶೋಕದ ಸ್ಮೆಲ್ ತಿಕ್ಕೊಂಡು ಇದನ್ನ ಟೇಸ್ಟ್ ಫ್ಲೇವರ್ ಪೂರ ಎಡ್ಡೆ ಹೋಯ್ತು ಎಸ್ ಗರಂ ಮಸಾಲ ಪಾಡ್ದಾಂಡು ಆಲ್ಮೋಸ್ಟ್ ರೆಡಿ ಆಗ್ಬಿಡ್ತೀನಿ ಎಸ್ ಎಸ್ ಅವೇನು ಮಿಕ್ಸ್ ಮಾಡ್ಬೋದಾ ಬನ್ನಿ ಬನ್ನಿ ಜನರಿ ಬನ್ನಿ ಬನ್ನಿ ಯಾಕಡೆ ನಮ್ಮ ತಾರ ಇನ್ನು ರೋಸ್ಟ್ ಮಾಡ್ತಿರ್ತದೆ ಅವೇನೊಂದು ಮಿಕ್ಸಿಗೆ ಪಾಡ್ದು ಒಂದಿ ರನ್ ಮಾಡ್ತಿಂದ ಯಾವಾಗಲೇ ಜಾಸ್ತಿ ಸಣ್ಣ ಹೊಡೊಂದಿಜ್ಜಿ ಒಂದು 2-3 ಸಲ ರನ್ ಮಾಡ್ತಾನೆ ಯಾವ ಏಕಡಂಜಿ ಸಣ್ಣ ಮಾಡ್ತಾನತ್ತೆ ಆ ಟೈಪ್ ಬೋರ್ಡ್ ಒಂಚೂರು ಎಸ್ ಅಲ್ಲ ಈತ ಸಣ್ಣ ಅಡೆ ಯಾವ ಎಸ್ ಇತ್ತೆ ಕೋಕೋನಟ್ ಪೌಡರ್ ಅಂದ ಗ್ರೈಂಡ್ ಮಾಡಿಲ್ಲ ನಮ್ಮ ಮಿಕ್ಸ್ ಮಾಡಿಲ್ಲ ಕೋಕೋನಟ್ ಉಂಡತೆ ಅವೇನು ಪಾಡ್ಗ ಅವೇನು ಮಿಕ್ಸ್ ಮಾಡ್ತೀವ ನಿಮಗೆ ಜಾಸ್ತಿ ಪುಡಿ ಪುಡಿ ಬೋರ್ಡ್ ಅಂದ್ರೆ ಜಾಸ್ತಿ ಕಾಲ ಮಾಡಲಿ ಒಂಚೂರು ಸಾರ್ಲತ್ತೆ ಸುಕ್ಕಲತ್ತ ಅಂಚ ಟೈಪ್ ಬೋರ್ಡ್ ಒಂಚೂರು ನೀರು ಪಾಡ್ದು ಶೋಕ್ ಮಾಡ್ತೀವಿ ಮಿಕ್ಸ್ ಮಾಡ್ತೀವಿ ಮತ್ತೆ ನೀರು ಪಾಡ್ನಾಗ ಉಪ್ಪು ಪೂರ ಕರೆಕ್ಟ್ ತುಂಬೈತೆ ಅಂತ ಒಂದು ಬೊಕ್ಕ 1 ಸ್ಪೂನು ಉಪ್ಪು ಪಾಡ್ಲಿ ಕೋರಿ ಬೇಯ್ತಾಂಡು ಅನ್ನ ಕೊತ್ತಂಬರಿ ಸೊಪ್ಪು ಗಾರ್ನಿಶ್ ಮಾಡ್ತೀವಿ ಎಸ್ ಟೈಸನ್ ಸುಕ್ಕ ಇಸ್ ರೆಡಿ ಕುಕ್ಕರ್ ದೀವಂದ ಟೈಸನ್ ಸುಕ್ಕ ಇಸ್ ರೆಡಿ ತುಲೆ ಏತ್ ಕಲರ್ ಕಲರ್ ಶೋಕ್ ಬೈದು ತುಲೆ ಇದು ಪೂರ ನೈಟ್ ಪರ್ತ್ನಾಗ್ಲೇಕೊಂಡ ಭಾರಿ ಖುಷಿ ಆವಾಗ್ಲಿ ಓ ಮಾಲೋ ಮಾಡಿ ತಪ್ಪ ಪಾಡ್ತಾರೆ ತಗೊಳ್ಳಿ ಎಸ್ ಒಂದು ನೊಪ್ಪುರ ಸುಕ್ಕಲ ಒಂದೇ ತರ ಕಾಂಬಿನೇಷನ್ ತುಳುನಾಡು ಓಲೇಜ್ ಬನ್ನಿ ಬನ್ನಿ ಜನರೇ ಬನ್ನಿ ಬನ್ನಿ ಉಂಕ ಬಲೆ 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 ಬಲೆ